ಗಟ್ಟಿ ನಿದ್ರೆ ಭಾರಿ ಪೊರ್ಲುದ ಕನಗಟ್ಟು ಕನಕಟ್ಟುದ ಭಾರಿ ಪೊರ್ಲುದ ಕನಟ್ಟು ನಾನು ಕನ್ನಡ ಪ್ರಸಂಗದ ಪುರಾಣದ ಆಟೋ ಹೋಯ್ ಹೋಯ್ತಾ ಕನ್ನಡ ಪ್ರಸಂಗದ ಪುರಾಣದ ಆಟ ಕನ್ನಡ ಪ್ರಸಂಗದ ಪುರಾಣದ ಕನ್ನಡ ಪ್ರಸಂಗವನ್ನ ಮುಗಿದ ಪುರಾಣ ಪುರಾಣದ ಆಟ ತುಯನ ತುಯೆ ಆಟ ತುಂಬ ತೂಪುನ ಉಮೇದ ಎಂಗೆ ಇಚ್ಚ ಎಟ್ಟೆ ಎಂಗ್ ಪ್ರಸಂಗ ಹೋಗೊಂಡ ಅಬ್ರೋಡಿ ಕಾಲಕ ಅಬ್ರೋಡಿ ಕಾಲಕ ಅಬ್ರೋಡಿ ಕಾಲಕ ಅಂತ ಬಂದ್ಬಿಡು ಪುರಾಣ ನೋಡಿ ಇಚ್ಚೆ ಇಚ್ಚೆ ಉಂಡೆ ಇಚ್ಚೆ ಉಂಡೆ ಇಚ್ಚೆ ಆಟೋ ಹೋಗ್ತೀನಿ ಈ ಇದೆ ಮುಖ ಅಬ್ರೋಡಿ ಕಾಲಕ ಅನ್ಕೊಂಡು ಇತ್ತು ಮಾರೆ ಉಂಡೆ ಆಟ ಆಟ ಸರಿ ತುಣ್ಣ ಮಾತ್ರ ಪಾತ್ರದ ವಿಷಯ ಗೊತ್ತಾಗ ಅವು ಅವು ಅಬ್ರೋಣಿ ಕಾಲಕ ತಮ್ಮ ಅಭಿಮನ್ಯು ಕಾಲ ಅವೇ ಮುಖ ಹೀರೆಗೆ ಅಭಿಮನ್ಯು ಕಾಲ ಅಭಿಮನ್ಯು ಕಾಲಕ ತುಯನ ಆಟ ತೂಪುನ ಕ್ರಮ ಇಲ್ಲ ಇಂಚ ಯಾನ್ ಪಿರಾಡುಕುಲು ಒಂದು ಆಟ ತೂಪುನೆ ಹೌದೇ ಯಾನ್ ಎದುರುಡುಕುಲು ಒಂದು ಆಟ ತೂಪು ಎಂಗ್ ರಡ್ಡು ವಿಷಯ ಎಲ್ಲ ಅರ್ಥ ರಂಗೂರು ದಾದಾಪುನುಂದಲ ಎಂಗ್ ಗೊತ್ತಾವು ಬಣ್ಣದ ಕೊನೆಡು ದಾದಾಪುನುಂದಲ ಎಂಗ್ ಗೊತ್ತಾವು ಶಬಾಸ್ ಎಂಗ ಆತ ಉಮೇದ್ ಹೋದ ಎದುರು ಕುಳಿಯೇನ ಎದುರು ಕುಳುದು ಒಂತೆ ಬರ್ತಾನಾಗ ಆಟ ಅರ್ಧ ಸುರಾತಂಡೆ ಅಂದೆ ಕೆಲವು ಮಾತ ವೇಷಗಳು ಬತ್ತದು ಪೋಂದುಲ್ಲ ಆತ ಕೊರ್ತಾನಾಗ ಬಣ್ಣದ ಕೋನೆಡು ಗಲಾಟೆ ಸುರ ಗಲಾಟೆ ಜೋರು ಜೋರು ಅಯ್ಯೋ ಮಂಡೆ ಸರಿ ಜಾಗ ನುಪ್ಪು ತಿನ್ಕುನತ್ತಾಯಿ ಅದು ಮಣ್ಣ ತಿನ್ಕುನ ಈತ ಜನ ಬರ್ತದೇರಿ ಯಾನ್ ದಾದಾನು ಉತ್ತರ ಕೊಡು ಆಗ ಮಂಡೆ ಸರಿ ಜಾ ಆ ಒಂದು ಪಂಡದು ಉತ್ತದಾರು ಕುದ್ಯುದಾರು ನೆರ್ಪು ಉತ್ತದಾರು ಕುದ್ಯುದಾರು ನೆರ್ಪು ನೆರ್ಪು ಉತ್ತದಾರಿಯರು ಯಜಮಾನ್ರು ಕುದ್ಯುದಾರಿಯರು ಆರು ಸ್ವಂತ ಚಾಲಕಿ ಬರೇ ಕುಂದ್ ಸಂಬಳ ಮಾತ ಸ್ವಂತ ಚಾಲಕಿ ಅಂದು ಸಂಚಾಲಕಿ ಸಂಚಾಲಕಿ ಸಂಚಾಲಕ ಸ್ವಂತ ಚಾಲಕ ಆರು ಆರು ಉದ್ದದಾರ ಕುದ್ಯದಾರ ಕುದ್ಯದಾರಕ್ಕೆ ದಾದ ವಿಷಯ ದಾದ ವಿಷಯ ಅಂದ್ರೆ ದಿಂಗೆ ಯೋಚನೆ ಮಲ್ತದ್ದು ತೂನಗ ಕತೆ ಬೇಕು ದಾದ ಪ್ರಸಂಗವು ಬನ್ನಿಯನ್ನು ಅಭಿಮನ್ಯು ಕಾಲಕ ಅಭಿಮನ್ಯು ಮಲ್ಪುಣೇನೇ ರಾಜೆ ಓ ಭಗವಂತ ದಾದ ಮಲ್ಪಡು ಅಭಿಮನ್ಯು ಮಲ್ಪುಣೇನೆ ರಾಜಂಡ ಮೇಳದ ದನಿಯಾದ ದಾದ ಮಲ್ಪಡು ಜನಕ್ಕಳು ಬೊಬ್ಬೆ ಬಾಡೊಂದುಲ್ಲೆ ಜೋರು ಜೋರು ಅಂತ ಏರ್ ಮಲ್ಪುನು ಮಾತೆಲ್ಲ ಅಂಗಿದೆತ್ತೇರು ಎಂಚಿನ ದರ್ಶನದ ದರ್ಶನದ ಬಣ್ಣೋಕುಲ್ಲೇರು ಬಣ್ಣೋಕುಲ್ನಾಗ ಯಜಮಾನ್ರು ಬಂದೇರು ನೆಟ್ ಏರ್ಲಾವು ಒರಿ ಅಭಿಮನ್ಯು ಮಲ್ಪೊಡು ಬಂಡೆ ಶಬಾಸ್ ಆತನಾಗ ತೆತ್ತು ನಾಗಿನ ಮಾತೆಲ್ಲ ಮಾಡಿ ಜೋರಾಗ್ತೆ ಅಭಿಮನ್ಯು ಮಲ್ಪುನ ಪಂಪಿನ ಪಾತ್ರ ಆತು ಜವಾಬ್ದಾರಿದ ಪಾತ್ರ ಓ ಐದು ಏರೆಗಲ್ಲ ಮಲ್ಪರ ಆಪು ಐದು ಅಲ್ಲ ಮಲ್ಪನಿ ಅಲ್ಲ ಮಲ್ಪನಿ ಅಯ್ಯೋ ದೇವ್ರೆ ಜನಕ್ಕಳು ಬೊಬ್ಬೆ ಬಾಡೊಂದುಲ್ಲೆ ದಾದ ಯಜಮಾನ್ರಿಗೆ ಮಂಡೆ ವೆಚ್ಚ ಯಾನ್ ಮಲ್ಪೆ ಉದ್ದದ ಯಜಮಾನ್ ಯಾನ್ ಮಲ್ಪೆ ಮಂಡೆ ಹೆಚ್ಚ ಮಲ್ಕೊಡ್ತೀನಿ ಬಂಡೇರು ಅರ್ಥ ಕಟ್ಟುದು ದೇರಾತಿ ಆತು ಕೊಡ್ತಾನಾಗ ಕಟ್ಟುನೇ ಇಲ್ಲ ತೆರತ್ತೆ ಅಂದೆ ಆಯ್ಬೋದು ಉಂಟೆ ಬಗ್ಗೆ ಈತ ಉದ್ದದ ಯಾನ್ ಕೂಡ ಪೂರ ಬಿಚ್ಚಾದ ಕಟ್ಟೋಡು ಬನ್ನಿ ಆತ ಉದ್ದದ ಆಮೇಲೆ ಬತ್ತಂದ ಮುದ್ದಾದ ಆತ ಉದ್ದನ ಮಾರೆ ಅಂದೆ ಅಂತ ಆತ ಅವ ಆಯ್ತು ಆರು ಬುರ್ಚಿ ಬಂಡೇರ ಅಪ್ಪಗೆ ಏರ್ ಮಾಡ್ಬೋದು ಏನ್ ಮಾಡ್ತಿರ್ಬೇಕ ಉದ್ಯೋದಾರ್ಲಕ್ಕೆ ಸ್ವಂತ ಚಾಲಕಿ ಸಂಚಾಲಕಿ ಯಾನ್ ಯಾನ್ ಮಲ್ಪೆ ಓಡಿ ಬಂಡೇರು ಆರು ಅಂಗಿದೆ ಆರು ಅಂಗಿದೆ ಅರ್ಥ ಕಟ್ಟೊಂದೇ ರಾತಿ ಚೆಂಡೆದಾರ್ ಓದುಂತೆ ಚೆಂಡೆದಾರ ದಾದ ಭಾಗ್ಯ ಮಾರೆ ಭಾಗ್ಯದಾರತ್ತೆ ಆಯನ ಅಭಿಮನ್ಯು ಮಲ್ತ ನೈತಂಡೆ ಇಂಕು ತೋಚಿ ಕುತ್ತಿಯೋಡು ಚೆಂಡೆರ್ದಲ ಕುತ್ತಿಯೇ ಸಂಚಾಲಕ್ಕೆ ಚೆಂಡೆರ್ತಲ ಕುತ್ತ ಧನಿಯ ಎಡ್ತಲ ಉತ್ತ ಯಾದ ಮಲ್ಪೋಡು ಅಭಿಮನ್ಯು ತೋಚ್ ಕುಲ್ಲುಂಡ ದಾಳ ತೋಚ್ ಜೆತ್ತುಂಡ ಉಲ್ಲೇರೆ ಇಚ್ಚಾರಂದ್ರೆ ಗೊತ್ತಾ ಅನುಭವದ ಬೇರೆ ದೇವರನ್ನು ಬಲ್ಲ ಇಂಚ ಮಾಡಿಕೊಂಡು ಹೋನಾಗ ಮಂಡೆಗೆ ತೋಂಬುದು ಯಾರು ಜೊತ್ತಿದ್ದೆ ಕುಕ್ಕರಿ ಬೇರೆ ನೆರಿಗೆ ಅದೇ ನಮ್ಮ ಸಂಚಾಲಕರು ಅವ್ರು ಜೇದಿರು ಮಂಡೆಗೆ ತುಂಬುವ ಎಂತ ನಾನೇ ಗೊತ್ತು ನಾನು ಯಾರೋ ಬೊಂಡ ಬರ್ತಿದ್ದೀತಿ ನಾನು ಮಂಡೆ ಬೇಕು ಏರ್ ಮಲ್ಕೊಡತ್ತೆ ಎದುರಿಡಿತ್ತಾನೆ ಯಾನೆ ಲಕ್ಕಿ ಲಕ್ಕದ ಪೋಯಿ ಎಂಕ್ ಆಟ ತೂದು ಗೊತ್ತು ತೂದು ತಿಳಿಯೋದ ಸೀದಾ ಪೋಯ್ ಸೀದಾ ಪೋದ್ ಬಂಡೆ ಅಭಿಮಾನಿ ಯಾನ್ ಮಾಡ್ತಾರೆ ಯಾನ್ ಉತ್ತಲೆತ್ತಿ ಬಾರಿ ಕುತ್ತಿಯಲೆ ಪ್ರತಿ ಜನಕ್ಕಲ ಸಮಾಧಾನ ಇಂಡಿಯನ್ ಅಂಡಲ ಹೋದ್ ಕಟ್ಟಿ ಕಟ್ಟಿನ ಕಟ್ಟೋರ್ಸ ಬಿಚ್ಚ ಒಂದು ಲೆಕ್ಕ ಕಟ್ಟಿ ಕಟ್ಟು ನಾವು ಮುಖ್ಯ ಬಿಚ್ಚವರ ಇಲ್ಲ ಅಲ್ಲ ಹೋದ್ ಬಿಚ್ಚ ಅಭಿಮಾನಿಯೇ ಜವಾಬ್ದಾರಿ ಗೊತ್ತಿಲ್ಲ ಕಡೆ ಮೂಜಿಯರು ಬರ್ತಿ ಉಂಟು ಕುಶಲ ಕಟ್ಟದ ಗುಡಿಯರೆ ರಂಗಸ್ಥಳ ಬರ್ತಿದ್ದಾರ ಓಕೆನೆ ಎನ್ನ ಪ್ರವೇಶ ಒಟ್ಟೆ ಹೋದು ಅಲ್ಪ ಅಭಿಮನ್ಯು ಒಂದು ಪಾತ್ರ ಬಂದ್ರೆ ಗುಡ್ಡಪ್ಪ ಬಿಡುದು ಅಭಿಮನ್ಯು ಅಭಿಮನ್ಯು ಧರ್ಮರಾಯ ಮಂಡೆ ವೆಚ್ಚ ಧರ್ಮರಾಯ ಮಂಡೆ ವೆಚ್ಚ ಉಪ್ಪುನಾಗ ಅಭಿಮನ್ಯು ಹೋದ್ ಬಂದ್ರೆ ಎಂತ ಗುಡ್ಡಪ್ಪ ಬಿಡು ಚಿಂತೆ ಕನ್ಪಿನಿ ನಿನ್ನ ಚೆಪ್ಪು ಅವು ಗುಡ್ಡಪ್ಪ ಗುಡ್ಡಪ್ಪ ಹತ್ತು ಅಂದಿ ಹತ್ತೊಂದು ಅಭಿಮನ್ಯು ಏನ್ ಮಾಡ್ತೀನಿ ಈ ಪುಟ ಪರಮಾನಿ ಅಭಿಮನ್ಯು ಅವು ಅಭಿಮನ್ಯು ಅಂಚ ಪಣಪುಜಿಯಪ್ಪ ಅವು ದೊಡ್ಡಪ್ಪ ದೊಡ್ಡಪ್ಪ ಅಂದೇ ಬಂತೀನಿ ಹೀರೇಗೆ ದೊಡ್ಡಪ್ಪ ಚಿಂತೆ ಬಿಡು ಬಿಡು ಅದು ಹೊರತು ಬಂಡೆ ನನ್ನನ್ನು ಪ್ರಾಣವೀಲ್ಯ ಕೊಡು ರಣವೀಲ್ಯ ಲಡಾಯಿದ ವೀಲ್ಯ ರಣವೀಲ್ಯ ಕೊಡು ಕೊಡು ಅಂಡನ ತುಂಬೆ ಮಂಡೆ ಕಡಿತಿನ ಧರ್ಮರೇ ಏರ್ ಲಡಾಯಿಗೆ ಹೋಗ್ಬೇರು ಕಾತು ಕಾತುಕೊಳ್ಳಬೇಕ ತುಂಬೆ ಕೊಂಚ ಸಮಾಧಾನ ರಣವೀಲ್ಯ ಕೊಡು ಬಂದಾಗ ಲಾಗದುಂಬುದು ಹೋಗಿ ಬಾ ಬನ್ನಿ ಶಬಾಸ್ ಅದು ಗೊತ್ತಾಗ ಎಂಕಿ ಎಚ್ಚರಿಗೆ ಮುಖ ಏರ್ ಲಡಾಯಿಗೆ ಹೋಗ್ತೀರಿ ಎನ್ನ ಪ್ರವೇಶ ಅನ್ನಕ ನಿನ್ ಕೋಟೆ ಬೈದೆ ಅಂತ ಜಂಟ ಬಿರ ಹೋಯ್ತು ಕನಕ್ಟ್ ಆಡ ಒಂಜಿ ಬಾತ ನೆನಪು ಕನಕ್ಟ ಕನಕ್ಟ ಅಂದ್ರೆ ಅಭಿಮನ್ಯು ಬರ್ತದ ಬರ್ತಾತ ನಾನು ಬರ್ಬಿರ್ಸ ಅಂದುವೆ ಜನತನ ನಡುಡು ಅಂದುವೆ ವೇದಿಕೆಡಿ ನಿನ್ನನೇ ಅಭಿಮನ್ಯು ಕೊಡ್ತೀನಿ ಎನ್ನ ಜನ್ಮ ಅಭಿಮನ್ಯು ಕಣೆಯೋ ಹೆಂಗ ಅಲ್ಪಡ್ದಿದೆ ಬರ್ರ ಮಾತ್ರ ಗೊತ್ತು ಬಿರೇರನ್ಲೇ ಅಭಿಮನ್ಯು ಪೋಯಿನೆ ಅಂಚಾಯರಲ್ಲಿ ಈ ಕನಕ್ಟ ಅಭಿಮನ್ಯು ಬಂದ ಭಾರಿ ಸಂತೋಷ ಯಾರು ಓಡಿಗೆ ದರ್ಶನ ಗೊತ್ತುಂಡ ಅಪ್ಪಾಜಿನ ಮಂತ್ರಗಳಲ್ಲಿ ಪಾತ್ರ ಬಳಂದಿದ್ದರೆ ಕಾಡು ಒಂಜಿ ಪ್ರೇತ ಶ್ವೇತ ಶ್ವೇತ ನಿನ್ನ ಮಾವಿನ ಮಗ ಗೊತ್ತುಂಟ ಶ್ವೇತತ್ಯ ಪ್ರೇತ ಮಾಸ್ತಿ ಮಾಸ್ತಿ ಮಾಸ್ಕತ್ ಮರೆ ಮಾಸ್ತಿ ಇದು ತಿರುಗೊಂದುಂಡಿಗೆ ಪೋಯಿನಗ್ಲೆ ಎತ್ತೋ ಜನ ಇತರ ಎತ್ತ ಸೈತರಿ ನಮ್ಮ ಚವಡಿ ಇರ್ದ ಪೋಯಿನಗ್ಲು ರಡ್ಡು ಜನ ಜವಾನರ ಕೋಂಡೆ ಬತ್ತದ ಮುಲ್ಪ ಕತ್ತದ ಸೈತದತ್ತೆ ಪತ್ತಿನ ಕಕ್ಕಿನ್ನೆ ನೆತ್ತರ ಅತ್ತ ಬೇಗ ಓದು ಕೂಡ ಕೋಂಡೆಗೆ ಕಕ್ಕೊಡ ಕಾಡುಗೆ ಪೋತರ ಐನ ತೆರಿನಂತರ ಯಾನು ಯಾನು ಬೊಬ್ಬೆ ಬಡದ್ ಬೀಸಾಡ್ತೆ ಎರಡನೇ ವಿಷಯ ಆಣುಮಗೆ ಐನಾತ್ ಬಗ ಬೊಲೆ ಬೊಲೆ ಅಂತರಿಯ ಏರ್ಲಕ್ಕಿನ ಈದೈತಂತರ ಉಂತೋಡಿಯ ಗೋರಿಲ ಹೋಗು ಬೇರೆ ರಿಪೋರ್ಟ್ ಯಾನು ವಾ ಗೋರಿ ಮರೆ ಎಂದು ಮಲ್ಲಗುನ ಇಲ್ಲಿ ಗೊತ್ತಾಡತ ಯಾನು ಬಿದರ್ತುಂತದೆ ಆಡ ಒಂಜಂತ ಸಂಶಯ ಗೊತ್ತದ ಗೊತ್ತಲ್ಲ ಒಂಜನಕಲ್ ಕೊಂಡ ಅಂಜನಕಲ್ ಲೆಕ್ಕ ತೋಜುನಿಗೆ ಅಂಜನಕಲ್ ಬತ್ತನಂಡು ಒಂಜನಕಲ್ ಲೆಕ್ಕ ತೋಜುನಿಗೆ ನಿನ್ನ ಪ್ರೇತ ಪ್ರೇತಯ ನಾಮಾಂಜಿ ಉಪಾಯ ಮಲ್ಪುಗ ಎಂತ ಒಂಜಿ ಒಂಜಿ ಕೊಂಜೋ ಪೋಯಿ ಬೇರೆ ಪ್ರೇತ ದಾದ ಇಂಬೆ ಪ್ರೇತ ಗುರುಕು ಅಟ್ಟಾರ ಶುರುವಾತದೆ ಅಂತತೆ ಎಂಚಿನ ನಾವಡು ನೀನು ಧೈರ್ಯಕ್ಕೆ ಮೆಚ್ಚತ್ತ ಈತೆ ಪಾತ್ರನ ಕೇಳಿ ಬಂದು ಪಾರ್ವತ್ತ ಸುಂದರ ಭಾಸ್ಕರ ಓ ಭಾಸ್ಕರ ಭಾಸ್ಕರ ರಾರ ಉಂಡತೆ ಅಂತ ರಾ ರಾ ರಾರಾವ್ ನಾಗವಲ್ಲಿ ಅಂತ ಸುಂದರ ಭಾಸ್ಕರ ಈ ಪಾಚು ಯಾರೇ ಬರದೆ